Tulu main Iskcon the temple. Tulu real adinch undi Iskcon temple. Kudla fish palace panpuranchi hotel ticket. Lu barriere battada poyar sadi to komi chenkle. Hello, namaskara ಮಾತಾಡಿಗ್ಲಾ ಇಂಕ್ಲಿನಿ ಟೆಂಪಲ್ ಪೋಂದಿಲ್ಲ ಇಸ್ಕಾನ್ ಟೆಂಪಲ್ಗೆ ಸೊ ಈಗ ದೀಪ್ ತೆಕ್ಕೊಂಡಿದೆ ಹೊಸತ್ತಂಜಿ ಎನ್ನ ವ್ಲಾಗ್ ಫಸ್ಟ್ ಟೈಮ್ ತೋರಿಸೋದಿದೆ ಸೊ ಇಂಕ್ಲಿದ ಕ್ಯಾಬ್ ಬುಕ್ ಮಂತ್ ಪೋಂದಿಲ್ಲ ಇಂಕಲ್ ಇಸ್ಕಾನ್ಗೆ ಫಸ್ಟ್ ಟೈಮ್ ಪೋಂದಿಲ್ಲ ಮುರಣಿಯವರ ಜೀವಡಿ ಇಪ್ಪಡಾಗ ಪೊಕ್ಕ ಬಂದೇನಿ ಅಂತ ಬಟ್ ಪೋಯರಾಯ್ಚಿ ಸೊ ಇಲ್ಲಿ ದೀಪ್ ತೆಕ್ಕನ ಹಿಡ್ದಾದ್ದು ಇನ್ನು ಇಂಕಲ್ ಇಸ್ಕಾನ್ಗೆ ಪೋಂದಿಲ್ಲ ಇಂಚು ತಲೆ ಕಟ್ಟಿದೆ ಪುರ್ಸತ್ತೀಚಿ ಮಸ್ತ್ ಈಸಿ ಎಂಕಿತ ನಗನೇ 15 ಗಂಟೆ ಆಯ್ತಲ್ಲ 5 ಬುಕ್ ನಮ್ಮ ಬಿದ್ದು ಚಾಪ್ ಹಸಿ ಚಾಪ್ ಆಯ್ತು 5 ಬುಕ್ ಬಿದ್ದು ಹೋಗುದು 16 ಗಂಟೆ 15 ಗಂಟೆಗೆ ಹೋಗಿ ಬಂದಿದ್ದೆ ಗೋಡೆ 15 ಗಂಟೆ ಪ್ಲಾನ್ ಮಾಡ್ತಿದ್ದೀನಿ 16 ಗಂಟೆಗೆ ಹೋದ್ರು ನನ್ನ ಎತ್ತನ ಗೇಟ್ ಪಡ್ತಪ್ಪ ಗೊತ್ತಿಚ್ಚಿ ಅವಳು ಮಧ್ಯಾಹ್ನ ಕ್ಲೋಸ್ ಆಪಣಿಗೆ ಬುಕ್ಕ 4 ಗಂಟೆಗೆ ಓಪನ್ಗೆ ಸೊ ಅಂಚ ಬೇಗ ಹೋದು ಇಂಕ್ಲು ಕೈ ಮತ್ತೆ ಮುಖ್ಯ ಇಂಕ್ಲು ಟ್ರಾಫಿಕ್ ಇರಲ್ಲ అంటే రీచ్ అనగా ನಮ್ಮ 1 ಗಂಟೆ ಕರಿಪುನ ಕ್ಲೋಸ್ ಆಯ್ತು ಯಾರು ಲಾಸ್ಟ್ ಮಿರರ್ ಎಡ್ತೋ ಜಂದಿಲ್ಲ ಫೈನಲಿ ಎಂಕಲ್ ರೀಚ್ ಆಯ ಇಸ್ಕಾನ್ ಟೆಂಪಲ್ ಮೂಲುಂಡು ಸೊ ಎಂಟ್ರಿ ಹೋಲ್ ಪಡ್ತೀನಿ ಗೊತ್ತಾ ಒಂದಿಚ್ಚಿ ಅದಕ್ಕೋಸ್ಕರ ಚುಟ್ಟು ಹೋದಿಲ್ಲ ಮಸ್ತ್ ದೊಂಬುಂಡು ಮಾತ್ರ ಚಳಿಲ ಉಂಟು ಎಲ್ಲ ಮಿಕ್ಸ್ ಆಗ್ತದೆ ಟೆಂಪಲ್ ಮುಂದೆ ಉಂಡು ಆ ಟೆಂಪಲ್ ತರೆ ಒಟ್ರಸಿ ಕಟ್ಕೆ ಕ್ಯಾಬ್ಡ್ ತರೆ ಕಟ್ಕೆ పోను లాస్ట్ చెప్పడు ಎಂಗ್ಲು ಮುಳಿತೆ ಇದು ಚಪ್ಪಲ್ ಪುರದಿ ಇದು ಎಂಗ್ಲಿತೆ ಪೋಂದುಲ ಚಪ್ಪಲ್ ದಿ ರೆಗ್ಯುಲರ್ 10 ರೂಪೀಸ್ ಇದು ಚಪ್ಪಲ್ ದಿ ಬರ್ತಡ ಪಂಡರನ ఒక 5 ರೂಪಾಯಿ ಕೊಡ್ರೆಗೋಸ್ಕರ ಎಂಗ್ಲ ಚಪ್ಪಲ್ ಮಿನಿ ಪೋಂಡ ಸೊ 10 ರೂಪಾಯಿ ಕೊಡ್ರೆ ಎಂಗ್ಲ ಚಪ್ಪಲ್ ದಿ ಬತ್ತ ಚೂರು ನಡಪೇರ ನಡತ ಪೋಂದುಲ ಟೆಂಪಲ್ ತೋಜುಂಡು ನಮಕ್ ಇಕ್ಲೆ ಟೈಪ್ ಇಲ್ಲೇ ಟೆಂಪಲ್ ఉంది ತೋಜುಂಡು ಬಟ್ ಚೂರು ನಡಪೇರು ಇಸ್ಕಾನ್ ಟೆಂಪಲ್ಗೆ ಫೈನಲಿ ಎಂಕ್ಲ ರೀಚ್ ಆಯ ಮೇನ್ ಟೆಂಪಲ್ ಮೂಲುಂಡು ಸೊ ತೊಯ್ಪವೆ ಇದು ಮೇನ್ ಟೆಂಪಲ್ಗೆ ಸೊ ಲೈ ಪೋಯರೆ ಮಸ್ತ್ ರಶ್ ಉಂಡು ಎತ್ತೊಲೈಡೆ ಹೋದು ನಮ್ಮ ಐಡಿಯಾಗೆ ಬರೋಡಪ್ಪಣ ಈ ಟೆಂಪಲ್ ಅಣ್ಣ ಕಾಯಿಪುರ ಮೂಲೆ ಉಂಟು ತುಲೆ ಅಂದರೆ ಮೇನ್ ಇಸ್ಕಾನ್ ದ ಟೆಂಪಲ್ ಇಸ್ಕಾನ್ ದ ಮೇನ್ ಟೆಂಪಲ್ ಅದು ಬಟ್ ಬ್ಯಾಕ್ ಕ್ಯಾಮರಾ എടുത്ത് ഇപ്പോൾ വാനിക്ലേക്ക് ಬಟ್ ಇದಲ್ಲ ಆ ಥರ ಶೀಜಂಡ್ ಆರಾಮಂಡು ಪೋಯರಂಡು ದೇವರಂತ ಇಯರೆ ಸೊ ಒಂಚಿ ಚೂರು ನೀರು ಪಡ್ತೀವಿ ತುಲೆ ಮುಲ್ಪಡ್ದು ಇನ್ನು ಟೆಂಪಲ್ ಅಂತ ಮಿತ್ತಡುಂಡು ಮಿತ್ತಡು ದೆಂಚು ತೋಜುಂಡು ತುಲೆ ವ್ಯೂಸ್ ಶೋಕುಂಡು ಟೆಂಪಲ್ ಉಲೈ ಪೋದ್ ಬರ್ಕ ಅದ ಪಂಡ ಉಲೈಡ್ ವಿಡಿಯೋ ಪುರ ಮಂತರಿಚ್ಚಿ ಸೊ ಪೋದ್ ಬರ್ಪ ಬಕ್ಕತಿಕ್ ತುಲೆ ಮುಲ ಬುಕ್ ಓಡಂಡ ಬುಕ್ ಕಲೆಕ್ಷನ್ಸ್ ಪುರಂಡು ಸೊ ಇಂಕೊಂಚ ಬುಕ್ ಓದಿಯರ ಕೊಡ್ತೇರೋ ಓದ್ಲೆ ಪಂಡದು ಡ್ರಾಯಿಂಗ್ ಬುಕ್ ಪುರ ಸ್ಟಿಕ್ಕರ್ಸ್ ಪುರಂಡಿಗೆ ಸೊ ಸ್ಟಿಕ್ಕರ್ಸ್ ಬರ್ಕ ಕೃಷ್ಣನ ಪೆನ್ನುಲುಂಡು
ಇಲ್ಲಿ ರಿಯಲ್ ಅದು ಇಂಚುಂಡು ಇಸ್ಕಾನ್ ಟೆಂಪಲ್. Oh my god, you got one more. ಮುಲ್ತುಲೆ ಮುಲು ಕೇಕ್ ಮಾತ ಉಂಡು. ಸೊ ಇಂಕ್ಲು ದೀಪ್ತಿ ಅಕ್ಕಗ ಒಂಜಿ ಬ್ಲೂಬೆರಿ ಬುಕಿಂಗ್ ಒಂಜಿ ರಸ್ಮೆಲನ್ ಆರ್ಡರ್ ಮಾಡಿದ್ರು. ಏನದು ರಸ್ಮೆಲನ್ ಫಸ್ಟ್ ಟೈಮ್ ತಿನ್ಪುನು. ಸೊ ಇಂಚೊಂಡು ಟೇಸ್ಟ್ ತುಕ್ಕ ಇರ್ತಿಲ್ಲ ಇಂಚೊಂಡು ಬಲ್ಲೆ ಒಂದು ಇಸ್ಕಾನ್ ಟೆಂಪಲ್ ತೊಲೆ ಇಪ್ಪುನು ಇಂಚೊಂಡಿ ಇದಣ್ಣ ಏನು ತಿಂದು ಪನ್ಪೆ ಟೇಸ್ಟ್. ಕೇಕ್ ಪೂರ ಬಂತಿರ್ತಾರೆ ಡಿಸೈನ್ ಬಾರಿ ಸೂಪರ್. ತುಲೆ ಮುಲ್ ಫುಲ್ ಫುಡ್ ಉಂಡು. ಸೊ ಐತೆಗ್ಲು ಪಿದಾಡ್ಯ ಮುಲ್ ತುಲೆ ಇಂಚಿಡ್ದು ಎಕ್ಸಿಟ್ ನಮ್ಮ ಎಂಗ್ಲಿತ್ತೆ ಪೂರ ತೋಂದುಲ್ಲ. ಸೊ ಮಸ್ತ್ ಖುಷಿ ಅಂಡ್ ಮಾತ್ರ ಒಂಥರ ರಿಲೀಫ್ ದಾಲ ಟೆನ್ಷನ್ ಪೂರ ಫೋನು ಖುಷಿ ಅಂಡ್ ಮುಂತಲಿ ವಾಟರ್ ಬತ್ತ ಬತ್ತ ಮುಲ್ಲಂಚಿ ಕಡೆಟ್ಟು ಪ್ರಸಿದ್ಧಿಕ್ಕೊಂದುಂಡು. ಸೊ ಅಂಚಾದ್ ಮಾತ ಲೈನ್ ಉಂಟು ರಶ್ ಉಂಟು. ತುಲೆ ನಮಕ್ ಪ್ರಸಾದ ತಿಕ್ಕಂಡು ಇತೆಂಕಲು ಪೋಪನಕ್ಲು ಹೊರದಾರಿ ಮೂಲೆ ಉಂಡು ಪೋಪುಂಡು ಅಣೆಂಕಲು ನನ್ನ ಪೋಪನಕ್ಲು ಲಾಸ್ಟ್ ಗೊರ ದೇವಸ್ಥಾನ ತುದು ಎಂಕ್ಲಿತ್ತೆ ಎಕ್ಸಿಟ್ ಆಯ ಟೆಂಪಲ್ ಮೂಲುಂಡು. ಸೊ ಇಸ್ಕಾನ್ ಟೆಂಪಲ್ ಬಗ್ಗೆ ಪಂಡ ಮಸ್ತ್ ಖುಷಿ ಅಂಡಿ ನೀ ಪೋದಿಂಕ್ಲೆಗ್ ಅದ ಮಸ್ತ್ ನೀಟ್ ಉಂಡು ಟೆಂಪಲ್ ನೀಟ್ ಉಂಡು ಬುಕ್ಕ ಬೊಬ್ಬೆ ಪುರಜ್ಜಿ ಶಾಂತ ಬೊಕ್ಕ ಇಸ್ಕಾನ್ ಟೆಂಪಲ್ ಉಲೈಡ್ ವೀಡಿಯೋ ಮನ್ಪರ ಆಯ್ಜಿ ಬಟ್ ಉಲೈ ಮಸ್ತ್ ಶೋಕ್ ಇತ್ತುಂಡು ಫುಲ್ ಗೋಲ್ಡ್ ಪುರಾದು ವಿತ್ ಫುಲ್ ಒಂದು ಕೃಷ್ಣನ ಫೋಟೋಸ್ ಪೂರ ಬರ್ತದೆ ಶೋಕ್ ಇತ್ತಂಡು. ಸೊ ನಿಕ್ಕಲ್ಲ ಬತ್ತದ ವರ ವಿಸಿಟ್ ಮನ್ಪುಲೆ ಟೆಂಪಲ್ಗೆ ಇತ್ತೆ ರಿಕ್ಷಾಡ್ ಬತ್ತ ಹೋಟೆಲ್ ನಾಡೊಂದು ರಿಕ್ಷಾಡ್ ಬತ್ತಿತ್ತು ಎಂಗ್ಲೆಗ್ ಒಂಜಿ ಕುಡ್ಲಾ ಫಿಶ್ ಪ್ಯಾಲೇಸ್ ಪನ್ಪುನ ಒಂಜಿ ಹೋಟೆಲ್ ತಿಕ್ಕುಡು. ಸೊ ಅಂಚಾದ್ ಅಡೆಕ್ ಹೋದು ತಿಂದು ಬರ್ಕ ನಮ್ಮ ಕುಡ್ಲದನ ಆದಿತ್ತು ನಮ್ಮ ಕುಡ್ಲಾ ಫಿಶ್ ಪ್ಯಾಲೇಸ್ಗೆ ಹೋದು ರಡ್ಡು ತಿಂದು ಬರ್ಕ ಕುಡ್ಲದ ಫಿಶ್ ಇಪ್ಪು ಇಲ್ಲಿದ್ದೆ ಮಸ್ತ್ ಲೇಟ್ ಅಂಡ್ ಬಡ ಒಂದು ಮಾತಿರಿಗ್ಲ ನಮ್ಮ ಪಟ್ಟಣ ಕುಡ್ಲದ ಹೋಟೆಲ್ಗೆ ಬೈದ ಅಂಚಿ ಜೀವನ ಕುಡ್ಲದ ಹೋಟೆಲ್ಗೆ ಬಂದ ನಮ್ಮ ಬ್ಯಾಂಗ್ಳೂರು ಮ್ಯಾಪ್ ಬರ್ದು ಬರ್ತೀನಿ ಫಿಶ್ದ ಹೋಟೆಲ್ ಫೈನಲಿ ಹೋಟೆಲ್ ಸಿಕ್ಕಂಡು ಕುಡ್ಲದ ಹೋಟೆಲ್ಗೆ ಬೈದ ಬಟ್ ಕುಡ್ಲದ ನಮ್ಮ ತುಡು ಪಾತ್ಯನ ಒಂದಿಚ್ಚೆ ಕನ್ನಡ ಪಾತ್ಯನ ಅನ್ನತ್ತೆ ಗಟ್ಟದಲ್ಲಿ ವನಸ್ಪತಿಯಲ್ಲಿ ನಮ್ಮ ಹೆಸರು ದಾದಿ ದಾದ ಐಟಮ್ ದಾದ ಎಟ್ಟಿದ ಗೀ ರೋಸ್ಟಿಗೆ ಬೊಕ್ಕ ಫಿಶ್ ಫ್ರೈ ಫಿಶ್ ಸಾಂಬಾರು. ಸೊ ನಮ್ಮ ಎರಡು ಉಂಡದ ವರ್ಕ ನಮ್ಮ ಕುಡ್ಲದ ಹೋಟೆಲ್ದು ತಿನ್ನದು ಫೋನುಲ್ಲ ಬಸ್ ಎಡ್ಡೆತ್ತು ಪ್ರೌನ್ಸ್ ಪೂರ ಸೂಪರ್ ಇತ್ತು ಕುಡ್ಲದೆಲ್ಲ ಕರಿತ್ತು ನಿಕ್ಲ ಬಲೆ ಇಡೀಗ ಎಲ್ಲಿ ಅಂಗಡಿ ಇದು ವನಸ್ಪಂತು ಅಲ್ಪನೇ ಟೇಸ್ಟ್ ಮಲಮಲ ಅಂಗಡಿ ಇದು ಟೇಸ್ಟ್ ಅದೇ ದೀಪ್ತಿ ಅಕ್ಕ ಸೂಪರ್ ಹೋಯ್ ಎಂಗ್ಲಿತ್ತೆ ನೆಕ್ಸ್ಟ್ ಮಾಲ್ ಆಫ್ ಏಷ್ಯಾಗೆ ಓಪನ್ ಆಗಲ್ಲ. ಸೊ ಅಂಚಾದ ಕ್ಯಾಬ್ ಬುಕ್ ಮಾಡ್ತಂದಲ್ಲ ಪಡ್ದು ಸೀದಾ ಮಾಲ್ ಆಫ್ ಏಷ್ಯಾಗೆ ಹೋದು ಬುಕ್ ಅಲ್ಲಿ ಪಡ್ದು ಅಲ್ಪ ನೈಟ್ ಪೂರ ಚೂರು ಶೋಕಿಪ್ಪುನಿಗೆ ಲೈಟಿಂಗ್ಸ್ ಪೂರ. ಸೊ ಅಂಚಾದ ಅಲ್ಪ ನೈಟ್ ಆದ ಬರ್ಪನೈತಿ ರೂಮಿಗೆ ಬಂದು ಫುಲ್ ಅದು ನಿದ್ರೆ ಬರೋದಲ್ಲ ಶೋ ಕೊಡು ಸ್ವಲ್ಪ ಮಸ್ತ್ ದೊಂಬುಲತ್ತು ಚಳಿಲತ್ತು ರಡ್ಲ ಉಂಡು ಒಟ್ಟಿಗೆ
ಕ್ಯಾಬ್ ಬುಕ್ ಬಂದಿಲ್ಲ ದೀಪ್ತಿಯಕ್ಕ ಇದಾಯ್ತು ಬುಕ್ಕ ಫುಲ್ಪರ್ದು 200 ರುಪೀಸಿಗೆ. ಸೊ ಬುಕ್ ಆಗ್ತಂದು ನನ್ನ ವೆಯ್ಟ್ ಮಾಡ್ತಂದಿಲ್ಲ ಕ್ಯಾಬ್. ಇಂಕಲ್ನ ಕ್ಯಾಬ್ ಬತ್ತಂಡು ಇತ್ತು ಇಂಕಲ್ನ ಕೂಡ ಫೋನಿಲ್ಲ ಮಾಲ್ ಆಫ್ ಏಷ್ಯಾಗ ಮೊಲ್ಲ ಟ್ರಾಫಿಕ್ ಬ್ಯಾಂಗ್ಳೂರು ಈಪಲ ಟ್ರಾಫಿಕ್ ಐ ಡೋಂಟ್ ಲೈಕ್ ಇಟ್. ಐ ಅವಾಯ್ಡ್ ಬಟ್ ಐ ಡೋಂಟ್ ನೋ. ಇತ್ತೆ ಮಾಲ್ ಆಫ್ ಏಷ್ಯಾಗೆ ಇತ್ಯಾತುಲೆ ಮಾಲ್ ಆಫ್ ಏಷ್ಯಾ ಇಂಕ್ಲ ಪಿರೌಡು ಸೊ ಮಸ್ತ್ ಮಲ್ಲುಂಡು ಮಾಲ್ ಆಫ್ ಏಷ್ಯಾ. ನಮ್ಮ ರೀಚ್ ಮಾಲ್ ಆಫ್ ಏಷ್ಯಾಗ ಮಾಲ್ ಆಫ್ ಏಷ್ಯಾ ಮೂಲುಂಡು. ಮಾಲ್ ಆಫ್ ಏಷ್ಯಾಗ ನಿಕ್ಲೆಲ್ಲ ಎಲ್ಲ ತುಂಬ್ಕೊಂದಿಲ್ಲೆ ಪುರ ಉಂಡು ಬಂಡದು ಬೊಕ್ಕ ಮಾಲ್ ಆಫ್ ಏಷ್ಯಾ ಎಂಟ್ರಿ ಮೂಲಿತ್ತು ಮಾರೆ ಕ್ಯಾಬ್ದ ಅವನು ಗುಡ್ ಬತ್ತಿ ಪಾಡ್ದಿನ ಕ್ಯಾಬ್ ಪೋಪುಜಿಗೆ ಉಳ್ಳ ಈಜಿನ ಎಲ್ಲೋ ಬೋರ್ಡ್ ಅಂಡ ಪೋಪುಜಿಗೆ ಅದು ಅಂಜಿ ಪಂಡೇರು ಎಂಕಲ್ ಪೋಯಿ ಉಲೈತೆ. ವಾವ್ ಫುಲ್ ನೀರು ಪುರ ಉಂಡು ಶೋ ಪುರ ಬಾರಿ ನೀರ್ದ ಡ್ಯಾನ್ಸ್ ಅವನು ನೈಟ್ ಬರೋಡತ್ತ ನೈಟ್ ಶೋ ಕಿಪ್ಪುಂಡು ಲೈಟಿಂಗ್ಸ್ ಪುರ ಬಾರ್ದು ಇತ್ತೆ ಮಸ್ತ್ ದೊಂಬುಲ ಒಂದು ಎಂಟ್ರಿ ಮಾಲ್ದ ಮುಲ್ಪ ಪಕ್ಕತ್ತುಂಡು ಮಾಲ್ ಆಫ್ ಏಷ್ಯಾ ಪಿದೈಡ್ ಒಲೈಡೆಂಚುಂಡು ಒಂದು ಗೊತ್ತಿಜ್ಜಿ ಮಾತೆರ್ಲ ಬಲೆ ಮಸ್ತ್ ಶೋಕ್ ಉಂಟುಲಿ ಬಟ್ ನೈಟ್ ಶೋಕ್ ತೋಜು ನೈಟ್ ಮುಟ್ಟೆಂಕಲ್ ಲೈಕ್ಗೋಸ್ಕರ ಉಂಟು ಆ ಲೈಟಿಂಗ್ಸ್ ಪೂರ ಎಂಚೂಪುಂಡು ಬಂದು ಕ್ಲಿಯರ್ಗೋಸ್ಕರ ಒಲೈ ಪೋಯಿ ನಮ್ಮ ಬಲೆ ನಮ್ಮ ಚೂರು ಫೋಟೋಶೂಟ್ ಪೂರ ಆಂಡು ಮುಲ್ಪ ನನಗ್ಲಿದ್ದೆ ಮಾಲ್ದೊಲೆ ಪೋಪುನಕ್ಲು ನೈಟ್ ಇಡೆಗ್ ಲೈಟಿಂಗ್ಸ್ ಪಾಡ್ ಬರೋದು ಮೂಲೊಂಜಿ ತೋಜುದುಂಡ ಲೈಟಿಂಗ್ಸ್ ಉಂಡಿಗೆ ಸರಿತನ ಸೌಂಡ್ ಬಾಕ್ಸ್ ದೀಪ್ತಕ್ಕನ ಡ್ಯಾನ್ಸ್ ಉಂಡು ನೈಟ್ ಇಂಗ್ಲಿದ್ದೆ ಒಲೈ ಪೋಯಿ ಒಲೈ ಇಂಚ ಉಂಡು ಎಂಟ್ರೆನ್ಸ್ ಇಂಚ ಉಂಡು ಇಂಚ ಉಂಡು ಫುಲ್ ಗ್ಲಾಸ್ ಇದೆ ಮಾರೆ ಒಂದು ಮಾಲ್ ಆಫ್ ಏಷ್ಯಾ ಫುಲ್ ಗ್ಲಾಸೇ ಆಫ್ ಏಷ್ಯಾ ಪನ್ಪನ ನಾನು ಪೇಪರ್ ಆ್ಯಡ್ ತಗೊಂಡಿದ್ದೆ ಇನ್ನೇನು ಮಾಲ್ ಆಫ್ ಏಷ್ಯಾಗೆ ಬೈತೆ ಇಂದು ಆ್ಯಡ್ ಮಾಲ್ ಒಂದು ಆ್ಯಡ್ ತೊಲೆ ಇಂದು ಪುರ ನಾನು ನ್ಯೂಸ್ ಪೇಪರ್ ತಗೊಂಡಿದ್ದೆ ಸೊ ಇನ್ನಿ ನಾನೇ ಬೈದೆ ಇಡೆಗೆ ಫೈನಲಿ ಅಂಕಿತ ಮಾಲ್ ಆಫ್ ಏಷ್ಯಾದಲ್ಲ ಎನ್ನ ಸಬ್ಸ್ಕ್ರೈಬರ್ ನಕ್ಲು ಪೂರ ಬಲೆ ಮಾಲ್ ಆಫ್ ಏಷ್ಯಾ ಇಸ್ಕಾನ್ ಟೆಂಪಲ್ಗೆ ಪೋಯಿನಡೆ ಪೂರ ಬರೋದಿತ್ತು ತೂಲೆ ಎಂಟ್ರೆನ್ಸ್ ಬಂದಾಗ ಇಂಚ ಉಂಡು ಪಂಡದು ಭಾರಿ ಶೋಕ್ ಉಂಡು ಮಾರೆ ಒಂದು ಫುಲ್ ಲೈಟಿಂಗ್ಸ್ ಅದಿಪ್ಪೋಡು ನೈಟ್ ಪಾಡ್ವೇರ್ ಅದಿಪ್ಪು ಸೊ ಇಂಚ ಉಂಡು ಮಾಲ್ ಫಸ್ಟ್ ಎಂಟ್ರೆನ್ಸ್ ನನ್ನ ಇಂಚ ಉಂಡು ಪೂರ ತೈಪವೆನಿಕ್ಲೆಗ್ ಅಲ್ಪ ಒಂಜಿ ತೋಜೋದುಂಡು ಇಂಕ್ ಲೈಟ್ ಮಸ್ತ್ ಶೋಕ್ ಉಂಡು ಕೈತಲ್ಲ ತೈಪಾಗ್ಬೋದು. ಮಸ್ತ್ ಸೂಪರ್ ಉಂಡು ಎಂಟ್ರೆನ್ಸ್ ಬುಕ ಲೈಟಿಂಗ್ಸ್ ಪೂರ
ಮಾಲ್ ಆಫ್ ಏಷ್ಯನ್ ನಿಕ್ಲೆಗ್ ತೊಯ್ಪಾರ ಒಂದ ಬಟ್ ಆತು ಉಂಡು ದಾದ ತೊಯ್ಪ ಉಂಡು ಗೊತ್ತಾಪುಜಿ ಮಾರೆ ಆತು ಮಲ್ಲ ಉಂಡು. ಸೊ ಇದು ಫೋಟೋಶೂಟ್ ಪೂರ ಎಡ್ಡೆ ಮನ್ಕೊಲಿ ಮೂಲು ಮಾತ್ರ ಭಾರಿ ಶೋಕ್ ಉಂಡು ಫೋಟೋಶೂಟ್ಗೂ ಬೆಸ್ಟ್ ಪ್ಲೇಸ್. ಕ್ಯಾಮ್ರಾ ಹಾಂ ನಿಕ್ಲೆ ತೊಯ್ಪಾವೆ ಯಾಕಡೆ ತಿರ್ತಿರ್ ತೊಯ್ಪ ನಿಕ್ಲೆಗೆ ಮಿತ್ತಿರ್ತೈ तुले क्रिएटिविटी मस्त शौक आता. ಲಾಸ್ಟ್ ಫ್ಲೋರ್ ಫುಲ್ ಫುಡ್ದ ಬೊಕ್ಕ ಮುಂಚಿಡು ಗೇಮ್ಸ್ ಪೂರ ಉಂಡು. ಇಡೆಗಾಂಡು ಗೇಮ್ಸ್ ಗೊಬ್ಬಲ್ ಸರಿತ ನನ್ನ ಎಂಕಲ್ ಭಯಮುಟ್ಟ ಉಂತರ ಬೊಚ್ಚಿಂದ ಒಂದುಂಟು ದಾಯಪಂಡ ಟೈಮ್ ಆತುಜಿ ಒಕ್ಕಡೆ ಟೈಮ್ ವೇಸ್ಟ್ ಆಪುಂಡು ಚೆಪ್ಪೊಲಿ ಒಂಜೇ ವೀಕ್ ಆಫ್ ತಿಕ್ಕನು ಅಪ್ಪಾಗ ಚೆಪ್ಪೋಡು ನಮ್ಮತ್ತೆ ಇಡೆ ಗೇಮ್ಸ್ ದಾಡೆ ಬೋರ್ ಬರ್ತದೆ ತೂಲೆ ದಾದ ಮತ್ತೆ ಗೇಮ್ಸ್ ಉಂಟು ಪಂಡದು. ಇಡೀ ಮಾಲ್ಡ್ ಫುಲ್ಲೆರ ಓಲ್ಲ ಸ್ಪೇಸ್ ಇಚ್ಚಂಡು ಮುಲ್ಪ ಮಾತ್ರ ಸ್ಪೇಸ್ ಇಪ್ಪುನು ಸೊ ಅಂಚಾದ್ ಬತ್ತದ ಮುಲ್ ಫುಲ್ಲಿನಿ ಬಚ್ಚಿದು ಪೋಂಡು ಮಾಲ್ ತಿರ್ಗಿ ಎಂಕ್ಲು ಬರಿಯರೆ ಬತ್ತದ ಪೋಯರ್ ಸಾದಿ ತಗೊಂಡು ಎಂಕ್ಲು ಗ್ರೌಂಡ್ ಫ್ಲೋರ್ ಬೋದು ಪಾರ್ಕಿಂಗ್ ಎತ್ಯ ಪಾರ್ಕಿಂಗ್ ಸ್ವಲ್ಪ ಗೊತ್ತಂಡು ಬತ್ತದ ಸೊ ಇತ್ತೆ ಫಸ್ಟ್ ಫ್ಲೋರ್ ಕೂಡ ಬತ್ತ ಎಕ್ಸಿಕ್ಯೂಟ್ ಎಂದು ಗೊತ್ತಿಜ್ಜಿ ನಾಡೊಂದುಲ್ಲ ಎಕ್ಸಿಟ್ ತಿಕ್ಕೊಂಡಿಜ್ಜಿ ನಮ್ಮ ದೀಪ್ತಿ ಟೆನ್ಷನ್ ಇಜ್ಜಿ ಎಗ್ಲೆ ಹೊರ ಪೋಯಿಂದ ತುಂಬಿದೆ ಬಚ್ಚಿದು ಪೋಂಡು ಸುತ್ತ ಬಚ್ಚಿದು ಪೋಂಡು ಒಂಜೇಲೆ ಕೊಂಡು ತುಯ್ಯರೆಗ್ ಫುಲ್ ತುಯ್ಯರಿ ತೆಂಕ್ಲು ಒಂಜಿ ಎಕ್ಸಿಟ್ ತಿಕ್ಕಡ್ ಮಾರು ಹೊರಪಿದೆ ಎತ್ತಗನ ಫೈನಲಿ ಎಕ್ಸಿಟಿಂಗ್ ಸಾದಿ ದಿಕ್ಕಡಿದೆ ಮೂಲೆ ಎಂಕ್ಲು ತಿರ್ತು ಪೋದು ಪಾರ್ಕಿಂಗ್ ಪೋದಿತ್ತ ಅವಲೊಂದು ಅಂಕಿತನ ಗಾಡಿ ತಿದ್ದಿತ್ತಲಿಗೆ ಅಂಚ ಪಾರ್ಕಿಂಗ್ ಪೋದು ಏನ ಗಾಡಿ ನೀಡೆಗ್ ಕೊನೆಯ ಪಂಡೆ ಅಲ್ಪ ವಾಚ್ಮ್ಯಾನ್ ಸೊ ಇತ್ತೆ ಮ್ಯಾಪ್ ಮಾಡೋದು ಬರ್ತೀನಿ ಎಕ್ಸಿಟಿಂಗ್ ಎನ್ನೈಟ್ ಚಾರ್ಜ್ ಇಜ್ಜಿ ಸೊ ಅಂಚದು ವ್ಲಾಗ್ ಎಂಡ್ ಮಂತೊಂದಿಲ್ಲ ಯಾನು ಚಾರ್ಜ್ 13% ಉಂಡು ಚಾರ್ಜ್. ಸೊ ಈತೆ ನಮ್ಮ ಏನಿತ್ತ ಮಾಲ್ ಆಫ್ ಏಷ್ಯಾದ ಬೊಕ್ಕ ಇಸ್ಕಾನ್ ಟೆಂಪಲ್ದ ಬ್ಲಾಗ್ ನಿಕ್ಲಿಗೆ ಇಷ್ಟ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಮಸ್ತ್ ಬಚ್ಚ ಒಂದುಂಡು ಪೋದು ಚೆಪ್ಪನ ಒಂದುಂಡು ಸೊ ಅದಕ್ಕೋಸ್ಕರ ಬ್ಲಾಗ್ ಎಂಡ್ ಬಂದದಿಲ್ಲ ಆಯ್ನಾತ್ ಇಸ್ಕಾನ್ ಟೆಂಪಲ್ ಮಾಲ್ ಆಫ್ ಏಷ್ಯಾಲ ತೊಯ್ಪದೇನು ಬೊಕ್ಕ ಬಾಯ್ ಬಾಯ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಕಿತಾಗೆ. Bye bye, Mall of Asia.